ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನು ಫ್ರೈಡೇ ಆದರೆ ಗಂಟೆ 7:30 ಆಯ್ತು. ಫ್ಯಾನ್ ಪಾಡ್ದೆ ಅದಾಂಡಲ ಶಬ್ದ ಆಡ ಕಿರಿಕಿರಿ ಆಂಡ ಐ ಆಮ್ ಸಾರಿ. 7:30 ದೂರನ ಪಿದಾಡ್ದೆ ದೂರ ಅನ್ ಗೊತ್ತಾವಡು ಈ ವಿಡಿಯೋ ತೊಗೊಂಡು ಗೊತ್ತಾಗ್ಬಿಡು ಯಾನ್ ಹೊರ ಇಡೇ ಫೋನಾಗ ನಿಕಲಿಗೂ ಒಂದು ಸಲ ವಿಡಿಯೋ ಶೇರ್ ಮಲ್ತದಿತ್ತೆ. ಸೊ ಇನ್ನೀತೆ ಪಿದಾಡ್ದೆ ಇನ್ನು ಒಂದು 5 ಜನ ಪಿದಾಡ್ದೆ ಅಡಿಗಿತ್ತೆ. 7:30 ಆಯ್ತು ಜಂಕಲ್ಲ ಫಾಸ್ಟ್ ಉಂಡು ನಾನೆಲ್ಲ ಒಂದು 5 ನಿಮಿಷ ಉಂಡು 7:30 ಆಗುತ್ತೆ 7:25 ಆಗ್ತದೆ. ಸೊ ಬಲೆ ಇನ್ನು ಇದಾದ ಪಂಡ ಕಾಲೇಡ್ ದಿಂಚಿ ಹೊರ ಎಣ್ಣೆ ವ್ಲಾಗ್ ಮಲ್ಪುಗ ಅಂದರೆ ಬೊಕ್ಕ ಮಲ್ತುಜಿ ದಾಯ ಪಂಡ ಸದ್ಯಗಿತ್ತೆ ಯಾನೊಂಚಿ ಕನ್ಸಿಡರಿಗೆ ದೆತ್ತೊಂದೆ ದಾದ ಅನ್ಪಂಡ ಇಲ್ಲಡೆ ಕುಲೊಂದು ಯಾನ್ ಡೈಲಿ ವ್ಲಾಗ್ಸ್ ಮಲ್ತುಂಡ ನಿಕ್ಕಲಿಗೆ ಆತ ಇಷ್ಟ ಆಪುಜಿ ಆ ವ್ಯೂಸ್ನು ತೂದು ಯಾನ್ ಡಿಸೈಡ್ ಮಲ್ತಿದ್ದೀನಿ ಅಂಚಾದ ಯಾನ್ ಏಪಾಂಡಲ ಪಿದೈ ಪೋವರೆ ಇಪ್ಪುನಾಗ ಖಾಲಿ ನನ್ನೊಂದು ಆತ ದಿನ ಪಿದೈ ಪೋವರೆ ಇತ್ತಂಡ ಖಾಲಿ ವ್ಲಾಗ್ಸ್ ಮಲ್ಪೆ ಅಂದು ಎನ್ನದೆ. ಸೊ ಅಂಚ ಅಂದ ಎನ್ನದೆ ಸದ್ಯಗಿತ್ತೆ. ಸೊ ಬಲೆ ಏನಿತ ವೀಡಿಯೋನ ಶುರು ಮಲ್ಪುಗ ಗೊತ್ತು ಈ ವಿಡಿಯೋ ಒಡೆಪೋದಿತ್ತು ಎಂಚ ಎಂಡ್ ಹಾಪುನ ಸದ್ಯಗಂತೂ ಪ್ಲ್ಯಾನ್ಸ್ ಇಜ್ಜಿ ಅಥವಾ ಯಾನ್ ಖಾಲಿ ನಿಪ್ಪಿದೈ ಪೋಯಿಂದಾನೆ ತೊಚ್ಪಾವೇನ ಪಿರ ಕಂಟಿನ್ಯೂ ಮಲ್ಪೇನೆ ಅದಾಲೆ ಐಡಿಯಾ ಇಜ್ಜಿ. ಬಟ್ ಇನ್ನಿತ ವೀಡಿಯೋ ಅಂತೂ ಶುರು ಮಲ್ಪುಗ ಸದ್ಯಗಿದೆ ಆಯ್ನಾತು ಬ್ಯಾಕ್ ಕ್ಯಾಮರಾಡೆ ವೀಡಿಯೋ ಮಲ್ಪರೆ ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲೆ ತುಕ್ಕದಾದ ಹಪ್ಪುನಂದು. ಸೊ ಬಲೆ ಪೋಯಿ ನಾನೈತೆ ಯಾನ್ ವೇಟ್ ಮಲ್ತೊಂದುಲ್ಲೆ ತನಿಷ್ ನನ್ನೆಲ್ಲ ಪಿದಾಡ್ದು ಯಾನ್ ಟಕ್ ಅಂದೊಂದು 2 minutes ಪಿದಾಡ್ದೆ. ಬಟ್ ಆಯ್ನ ನನ್ನೆಲ್ಲ ಹತ್ತುಜಿ ಪೂರ ಚೇಂಜ್ ಆಪೇರು ಚೌಕುಲ್ ಮಲ್ಲ ಇಲ್ಲಕ್ಕನೆ ಯಾಕಂದ್ರೆ ಸ್ಟೈಲ್ ಗಿಲ್ ಮಾತ್ರ ಚೇಂಜ್ ಆಪುಡು ಟೈಮು ಪಿದಾಡ್ನ ಟೈಮ್ಲ ಚೇಂಜ್ ಆಪುಡು 5 minutes ಪಿದಾಡ್ನ ಹಾಕೋದು ಜೋಕುಲು ಮಲ್ಲ ಇಬ್ಬಕ್ಕ 15-20 minutes ಅಂಡೆಲ್ಲ ಪಿದಾಡು ಜೇರಿ ನಮ್ಮದು 20 minutes ದೆತ್ತೊಂದು ಇತ್ತಿನ ಕುಲಿತೆ ಟಕ್ ಅಂತ 5 minutes ಪಿದಾಡುವ ಅಂಚೆ ಚೇಂಜ್ ಆಪೇರು ದಾದ ಮಲ್ತು. ಸೊ ಪೋಯಿತ್ತೆ ಬೇಗ ಯಾನೇ ಪಿದಾಡು ಕಂಪ್ಲೇಂಟ್ ನಾವು ಒಂದುಂಡು ಯಾನ್ ಮಲ್ತಿನ ವೀಡಿಯೋ ಆಯ್ನ ಕೆಬಿಕ್ಕೆ ಏನುಂಡು ಅವೆ ಯಾಂದಾಲ 10 ನಿಮಿಷ ದೆತ್ತೊಂದು ನಿಕಲಿರ್ದು ಬೇಗ ಪಿದ್ದಾಡ್ವೆ ಅಂತ ಕಂಪ್ಲೇಂಟ್ ಆವೊಂದುಂಡು ತನಿಷ್ ತೋಜುವೆನಾ ಬ್ಯಾಕ್ ಕ್ಯಾಮರಾ ಪತ್ತೊಂಡ ಹಿಂಗೆ ದಾದ ನಡತೊಂದುಂಡು ಡಿಸ್ಪ್ಲೇಡ್ ಆಂಡ್ ಫ್ರಂಟ್ ಕ್ಯಾಮರಾ ಆಂಡ ಅವು ಡಿಸ್ಪ್ಲೇಡ್ ತೋಜುಂಡತ್ತೆ ಇತ್ತೆ ಆ್ಯಕ್ಚುಲಿ ಯಾನ್ ತೋಚೋದಿಲ್ಲ ನಾಯಿ ತೋಚೋದಿಲ್ಲೇನೋ ಒಂಜಿಲ ಗೊತ್ತಿತ್ತು ಮೇರ್ ಬತ್ತೇರಾ ಅಂದು ಮೇರ್ಲ ಪಿದ್ದಾಡ್ಬೇರಕ್ಕಿ 5 ನಿಮಿಷ ಪಿದಾಡ್ದಿ ನಮ್ಮಸುಂಟು ಪಾಪಯ ಪೌಡರ್ಲ ಪಾಡ್ದುಜೆ ಪೊಕ್ಕಡೆ ದೂರಿನತ್ತ ಒರೋರ ಮಾತ್ರ ಸ್ಟೈಲ್ ಮಲ್ಪುನಿ ನೀ ಮಲ್ದಿಜೆ ನೀ ನಾಟ್ ಇಂಟ್ರೆಸ್ಟೆಡ್ ಖುಷಿದಾದ ಮಲ್ಪುನ್ ತೂಕ ಇಂಬೆ ಅಂತೂ ಈ ಕೆಲಸ ಮಲ್ತೊಂದುಲ್ಲೆ ಮಾಲೆ ಎಲ್ಯ ನಾನೊಂಜಿ ನೇರ್ ಬತ್ತೇರೊಂದು ಹೊಸುಸು ಮಾಡ್ತೊಂದುಂಡು ಅಮ್ಮನ ಭಕ್ತರನ್ನು ಆತ್ಮೀಯವಾದ ಸ್ವಾಗತಿಸುವುದು ಪ್ರತಿ ಶುಕ್ರವಾರದಲ್ಲಿ ನಡಪಂಚಿನ ಈ ಒಂದು ಮಹಾಸತಿ ಅಮ್ಮನ ಮಹಾಪೂಜೆ ಅಂಜನೆ ಭಗವತಿ ಅಮ್ಮನ ಪೂಜೆ ಅಂಜನೆ ಅನ್ನ ಸಂತರ್ಪಣೆ ಈ ಒಂದು ಪುಣ್ಯ ಕೆಲಸ ಈ ಒಂದು ಕ್ಷೇತ್ರ ನಡೆಕೊಂಡು ಆ ಪ್ರಯುಕ್ತವಾದ ನಮ್ಮ ಸೇವಕ ನೆನಪು ಈ ಕ್ಷೇತ್ರದ ಪುನಃ ಚಂದ್ರಮೌಳೇಶ್ವರ ದೇವರನ್ನು ಆನ ಪಾದಗಳು ಅಡ್ಡ ಹೊಡೆದು ಮಹಾಸತಿ ಅಮ್ಮನ ಆಶೀರ್ವಾದ ಇರುತ್ತಂದು ಅಂಜನೆ ಬರತಬೇಕು ಪುನಃ ಭಗವತಿ ಅಮ್ಮನೆಲ್ಲ ಆಶೀರ್ವಾದ ಇರುತ್ತಂದು ಬೈದಿನಂಚಿನ ಭಕ್ತ ಜನಗಳನ್ನು ಸೇರ್ಪದು ಪ್ರಾರ್ಥನೆ ಪಂಪುನ ಪ್ರಾರ್ಥನೆಗಾದ ಬಂದಾಗ ಪ್ರತಿ ಸತ್ತಿರ ಮಣ್ಣಿನೇ ಬಂದ್ಬನಮ್ಮ ದೇವರ ಯಾನು ಹೆಚ್ಚಿನ ದಾದಕ್ಕೆ ಏನೋಡೊಂದು ನಮಗೆ ಗೊತ್ತಾಗ್ತದೆ ನಮ್ಮ ಇದೇ ಬೈದಿನಿ ನಮ್ಮ ಕಷ್ಟ ಸುಖನು ದೇವರ ಪಟ್ಟದ್ದು ದೇವರ ಏಂಡ ಅವರಿಗೆ ಪರಿಹಾರ ಆಗುವಂತ ದೃಷ್ಟಿಡು ಹೆಚ್ಚಿನ ಭಕ್ತಿಗಳು ಬೈದರು ಯಾಕಂದಾಗ ಊರ ಫಲಕ್ಕೆ ಬಂದೈತಿ ನಮ್ಮವರು ಫಲಕ್ಕೆ ಬಂದನೆ ಭಕ್ತರು ಹೆಚ್ಚಿನ ಹಿಂದುವರ ಅವಿನ ಆ ದೇವರ ಅರ್ಪಣೆ ಈಗ ಪ್ರತಿ ಸಕ್ಕಲ ಬನ್ನೋದಿಲ್ಲ ಒಂದು ಉದಯ ಕಾರಣಕ್ಕೂ ಇಬ್ಬರು ದಾಸಾಯನ್ನು ಏನಂತ ಕೇವಲ ದೇವರಿಗೆ ಗೋಡಾಯಿನ ಆಗುವ ಪೂರ್ತ ಹೆಸರು ಪೂರ್ತ ಮಾಲ ಅಂಚನೆ ದೀಪವು ಗೋಡಾಯಿನ ಎಣ್ಣೆ ಬತ್ತಿ ಅಗರಬತ್ತಿ ಕರ್ಪೂರ ಇಂಚಿನೇ ದೇವರಿಗೆ ಇಂಚಿನ ಕೂಡ ಆ ಪರಿಕರವನ್ನು ಮಾತ್ರ ಭಕ್ತರಿಗೆ ಹತ್ತು ಬರ್ತಾರೆ ಅಂಚನೆ
ದೇವರನ್ನ ಅಕಲಕಲ ಇಷ್ಟ ಈಡೇರಿದ್ರೆ మనది ಹೆಚ್ಚಿನಕಲು ಈಗ ದಾದ ಕೊರಡು మనది ಕೇಂದ್ರಕ್ಕೆ ಈಗ ಒವೇ ರೀತಿಡು ಏನೊಂದು ಜಾಗ ಕಳ್ಳ ಅನ್ನ ಸಂತರ್ಪಣೆಗೆ ಎತ್ತಲ ನಿಖಿಲರಿಗೆ ಕೀರ್ಣ್ಯಾತು ದೇಹಿಮೆ ಮಹಾಸತಿ ಅಮ್ಮ ಅವರ ಪಾದಾರಕ್ಕೆ ಗೋವಿಂದ ಮುಲ್ಪ ನಮಕ್ ಪ್ರಸಾದ ಆದ ತಿಕ್ಕಿನಿ ನೂಲು ಕೈಕದಿಯರೆ ಕಾಜಿ ಬೊಕ್ಕ ತರೆಕದಿಯರೆ ಪೂ ತಿಕ್ಕಂಡು ಒಂದು ಮಹಾಸತಿ ಅಮ್ಮನ ಅಲ್ಪ ತಿಕ್ಕಂಡು ಅವಲೇ ಬರಿಟ್ ಭಗವತಿ ಅಮ್ಮ ಒಲ್ಲೆರತೆ ಅಲ್ಪ ನಮಕ್ ಬೊಂಡ ನೀರ್ದ ತೀರ್ಥ ತರೆಕೊಂತೆ ಮಂಜಲು ಬೊಕ್ಕ ಮುಲ್ಪಲ ಕೈಕ್ ಕಾಜಿ ಬೊಕ್ಕ ತರೆಕದಿಯರೆ ಪೂ ಕೊರ್ಪೇರು. ಓಕೆ ಎಂಕಲ್ನ ಮನಸ್ ಅಲ್ಪನೆ ಆಂಡ್ ನಿಕುಲ್ 2 ಇರತ್ತೆ ಇತ್ತೆ ಸದ್ಯ ಇಂಕುಲ್ ಇಲ್ಲಗ್ ಬತ್ತುದು ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ದಾದನ ಆತು ನಾನು ಇದೆ ಟೈಮ್ 10:25 ಆತುಂಡು ಎಂಕಲ್ನ ಮನಸ್ ಆಂಡತ್ತೆ ಸೊ ಇಲ್ಲಗ್ ಬನ್ನಗ ಮೇರ್ ಕಾತೊಂದಿತ್ತೇರು ಇನಿ ಡಿನ್ನರ್ಗಿತ್ತೀನಿ ಅರೆಗ್ ಎಂಕಲ್ನ ಅವಳು ಆಂಡತ್ತೆ ಯಾನು ಮರತು ಪೋಯೆ ವನಸ್ಸಿಗೆ ದಾದ ಇತ್ತಿನ ಪಂಡ ಅವಳು ನುಪ್ಪು ವೈಟ್ ರೈಸ್ ಇತ್ತನು ಕುಡಿತ ರಸ ಇತ್ತನು ಬೊಕ್ಕ ಕೊದ್ದೇಲು ಇತ್ತನು ಒಂಜಿ ಬೊಕ್ಕ ಮೂಲಂಗಿದ ಉಪ್ಪುಕರಿ ಇತ್ತನು ಪಾಯಸಲ ಇತ್ತನು ಉಪ್ಪಡಿ ಇತ್ತು ಬಗೆ ಇತ್ತನು ಮಸ್ತ್ ಜನ ಇತ್ತೇರು ವನಸ್ಸಿಗ್ಲ ಮೋಸ್ಟ್ಲಿ ಫ್ರೈಡೇ ಮಾತ್ರ ವನಸ್ ಆಂದೆ ಅನ್ ಕೇಂದೆ ಅಲ್ಪ ರೆಗ್ಯುಲರ್ ಅದು ಬರ್ಪುನ ಕಳ್ದ ಹೊರಿಯಡ ಅಕುಲ್ ಪಂಡೇರು ಫ್ರೈಡೇ ಖಾಲಿ ವನಸ್ ಅಂದು ಬೊಕ್ಕ ಗೊತ್ತುಚ್ಚಿ ಅಂಚ ಮೂಲು ಏನು ಹಸ್ಬೆಂಡ್ಗೆ ಡಿನ್ನರ್ಗೆ ಇತ್ತೀನಿ ಚಪಾತಿ ಬಟಾಣಿ ಬಟಾಟೆದ ಗಶಿ ಬೊಕ್ಕ ಒಂದು ನಂಗು ಫಿಶ್ ಫ್ರೈ ಬೆಚ್ಚ ಕೈತು ಕೊರಿಯೆ ತಿಂಡೇರೆ ಆ ಜೆತ್ತಿರ್ಲ ಅಂಡ್ ಆಲ್ರೆಡಿ ಎಂಕುಲ್ ನಾನೆಲ್ಲ ಮೂಲೆ ಇಲ್ಲ ಆ್ಯಂಡ್ ಬ್ಲಾಗ್ಲ ಹೆಣ್ಣು ಮಲ್ತಿದ್ದಿತ್ತು ಜೊತೆ ಅಂಚ ರಪಕ್ಕ ಕೊಂಚ ಹೆಣ್ಣು ಮಲ್ತಿದ್ದು ಪೋನ್ ಚೆಪ್ಪುನ ಕಾರ್ಯಕ್ರಮ ಐತೆ ಬೊಕ್ಕ ಇಂಬೆ ತುಲೆ ಆಯ್ನ ಡ್ಯಾಡ ಆಯ್ಗೊಂಜಿ ಪೊಸಾತ್ ತೋಜೊಂದಿಜ್ಜಿ ಪೊಸಾತ್ ಒಂಜಿ ಟಾಯ್ ಕೊರ್ಪಾದೇರು ಗನ್ ಅವೇನು ಇಡೀ ದಿನ ಪತ್ತೊಂದು ಗೊಬ್ಬುನೇ ಬೇಲೆ ಆಗಿ ಫುಲ್ ಡೇ ಎನಿ ಟೈಮ್ ಆ ಇಲ್ಲ ಬರ್ತಿ ಬೊಕ್ಕ ಆಯ್ನ ಗನ್ನೇ ಫಸ್ಟ್ ನಾಡು ನಲೆ ಅಲೆ ಮುಲ್ ಗೊಬ್ಬೊಂದುಲ್ಲೆ ಬೊಕ್ಕ ಟಿವಿ ತಗೊಂದುಲ್ಲೆ ಗೊಬ್ಬುನೇ ಚಿಂತೆ ಗೊಬ್ಬುನಲ ಇಂಚಿನ ಒಂಚಿದ ದಾಂಡಲ ಪಾಡ್ದು ಟಿವಿಡು ತೂಪುನಲ ಹಾಂ ಇತ್ತೆ ಒಡೆಗೆ ಹೋದ್ ಮುಟ್ಟುಂಡವು ಮಿತ್ತು ಗೋಡೆಗ ಅಲ್ಲ ಆಂಡೆ ಅಂಚಕತ್ತೆ ಫುಲ್ಲು ಪಣೈತೆ ಪೊಸಾತತೆ ಅಂಚದಾಯಗೊಂಚಿತ್ತೆ ಇಡೀ ದಿನ ಗೊಬ್ಬುನ ಮಲ್ಲು ಏದ್ ದಿನ ತೂಡು ಹಾಳು ಮಲ್ತನ ಮಾತ್ರ 5-3 ಪೆಟ್ಟು ದಾಯ್ಪಣ ಒಂಚೂರು ಎಕ್ಸ್ಪೆನ್ಸಿವ್ ಉಂಡವು ಪಂತೆ ಹಾಳು ಮಲ್ಪೊಚ್ಚಿ ಅಂದೆ ಏ ಪಲ ತೂ ದಾಸೆ ಮಲ್ತೊಂದಿತ್ತೆ ಅಂತೂ ಕೊರ್ಪ ದಾಂಡಾರು ತನೀಶ್ ಹೆಂಗ್ ಶೂಟ್ ಮಲ್ತನ ಬೂರುಂಡಿತ್ತೆ ಪೆಟ್ಟು
ಏ ಮಲ್ಪೊಂಡು ಒರ ಇಂಚ ತಿರ್ಗಿನಾಗ ಅವು ಏಮೆ ಎಂಕ್ ಬತ್ತಿಲ್ಲ ಕಾಂಡು ಅಂಚ ಇನ್ನಿತ ವೀಡಿಯೋಡೆ ಅಂದ್ ಬೇತಿದಾಲ ವಿಶೇಷತೆ ಇತ್ತು ವಿಶೇಷ ಇತ್ತುಜಿ ಪಂಡ ಪಿದಾಯ್ ಪೋಪುನ ವೀಡಿಯೋಸ್ ನಿಕಲೆಗ್ ಮಸ್ತ್ ಇಷ್ಟ ಆಪುನು ನಿನ್ನದು ಇಂಚ ಪೋದಿತ್ತೈತೆ ಐಗೋಸ್ಕರ ಅವೇನೇ ಶಾರ್ಟ್ ಆ್ಯಂಡ್ ಸ್ವೀಟರ್ ಶೇರ್ ಮಲ್ತಿದೆ ನೆಕ್ಸ್ಟ್ ಕವ ವೀಡಿಯೋದ ಮುಖಾಂತರ ನಿಕಲೆಗ್ ತಿಕ್ಕು ಎಂದು ಸೊ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಪ್ಲೀಸ್ ಕ್ಯಾಮರಾ ನಾನು ಸೌಂಡ್ ಮಲ್ಪೋಚಿ ಡೂ ಯೋರ್ ವರ್ಕ್ ಇಜು ನಾನು ಗಂದ್ ಹೆಂಗದೈತೆ ಬೊಕ್ಕ ಆತೆ ದಟ್ಸ್ ಆಲ್ ಪಿರದಿಕ್ಕು ಆಯ್ನಾತ್ ಬೇಗ ಬೊಕ್ಕಂಜಿ ಪುಸತಾಯ್ನ ವೀಡಿಯೋಡು ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್ ಬಾಯ್